ಮಹಾಮಾರಿ ಕೊರೋನಾ ಉಪಟಳ ದಿನೋರ್ದು ದಿನ ಹೆಚ್ಚಾನೇ ಆವೊಂದುಂಡು ಐತಾರ ಬೈಯರ್ದು ದಕ್ಷಿಣ ಕನ್ನಡ ಸೇರಿನಂಚ ರಾಜ್ಯದ ಒರಂಬ ಜಿಲ್ಲೆಯಲ್ಲಿ ಲಾಕ್ಡೌನ್ ಮಂತದೇರು ಅಗತ್ಯ ವಸ್ತುಲೆದ ಸೇವೆನ ಬುಂಡ ಬೇತೆ ಹೋಗ್ಲಿಕ್ಕೆ ಅವಕಾಶ ಇಜ್ಜಿ ದೇಶದೊರ್ಮೆ ಕೊರೋನಾ ಮಹಾಮಾರಿದ ಉಪಟಳ ಬಾರಿ ಜೋರುಡಕ್ಕೇನೊಂದುಂಡು ಇಂದೇನು ತಡೆ ಓಡಾಂಡ ಪರಡಂದಿ ಲೆಕ್ಕ ತೂಪಿನವೇ ಇತ್ತದ ಪರಿಸ್ಥಿತಿದ ಮಲ್ಲ ಮರ್ದು ಅಂಚಾದು ದೇಶದ 75 ನಗರಲ್ಲೇನು ಲಾಕ್ಡೌನ್ ಘೋಷಣೆ ಮಾಡ್ತಿದ್ದಾರೆ. ನಮ್ಮ ರಾಜ್ಯದ ದಕ್ಷಿಣ ಕನ್ನಡ ಸೇರಿನಂಚ ಒರಂಬ ಜಿಲ್ಲೆಯಲ್ಲಿ ಲಾಕ್ಡೌನ್ ಆತನು ಬಸ್ ಸಂಚಾರ ಸ್ಥಗಿತ ಸೇರಿನಂಚ ಮಾತಾ ರೀತಿಯ ಬಂದ್ಗೆ ಜಿಲ್ಲಾಡಳಿತ ಆದೇಶ ಮಾಡ್ತಿದ್ದಾರೆ. ಅಗತ್ಯ ವಸ್ತುಲೆದ ತುರ್ತು ಸೇವೆ ಮಾತ್ರ ಈ ಪೊರ್ತು ತಿಕ್ಕೊಂದುಂಡು ಜನಕುಲು ಅನಗತ್ಯ ಇಲ್ಲಾರ್ದು ಪಿದೈ ಬರಂದೆ ಸಹಕಾರ ಮಲ್ಪಡು ಪಂಡದ ಜಿಲ್ಲಾಡಳಿತ ಕೇನೊಂದೇರು ಅನಗತ್ಯ ಸಂಚಾರ ಜನ ಗುಂಪು ಸೇರಿನ ಒವೇ ರೀತಿಯ ಕಾರ್ಯಕ್ರಮಗಳಿಗೆ ಅವಕಾಶ ಇಜ್ಜಿ ಪರಿಸ್ಥಿತಿನ ಅರ್ಥ ಮಲ್ತೊಂದು ಸಹಕಾರ ಕೊರ್ಪುನವೇ ನಮ್ಮ ಮಲ್ಪೊಡಾಯಿನ ಮಲ್ಲ ಸೇವೆ.